ಶ್ರೀರಾಮ ಜನ್ಮಭೂಮಿಡು ಕರಸೇವೆ ಮಲ್ತಿನ ಉಳ್ಳಾಲ ವ್ಯಾಪ್ತಿದ ಕರಸೇವಕರಿಗೂ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ವತಿರ್ದು ಶ್ರೀರಾಮ ಜನ್ಮಭೂಮಿಡು ಶಿಲಾನ್ಯಾಸ ನಡತಿನ ಪುಣ್ಯ ದಿನಟ್ಟು ಮಾನಾದಿಗೆ ಮಲ್ತೆರ ಕರಸೇವೆಡ್ ಪಾಲ್ಪಡೆದಿತ್ತಿನ ಸುನಿಲ್ ಪುತ್ರನ್ ಮಾಧವ್ ಉಳ್ಳಾಲ್ ಬಾಬು ಸಾಲಿಯಾನ್ ಬಾಬು ಬಂಗೇರ ರಾಮದಾಸ್ ಅಮೀನ್ ಸುರೇಶ್ ಉಳ್ಯ ಸತೀಶ್ ಬಂಡಿಕೊಟ್ಯ ಜಯಂತ್ ಅರಸಹಿತ್ಲು ರತ್ನಾಕರ್ ಜಾಗೃತ ಪುರುಷೋತ್ತಮ್ ಕೋಡಿ ಸುಂದರ್ ಶೆಟ್ಟಿಗಾರ್ ವಸಂತ್ ನಾಯಕ್ ಉದಯ ಗಟ್ಟಿ ಆನಂದ ಶೆಟ್ಟಿ ಲವಕುಮಾರ್ ಚರಣ್ ರಾಜ್ ಶಂಕರ್ ಸುವರ್ಣ ಯಶವಂತ್ ಅಮೀನ್ ಮೊಕ್ಲೆನ್ ಶ್ರೀ ವ್ಯಾಘ್ರ ಚಾಮುಂಡೇಶ್ವರಿ ಕ್ಷೇತ್ರದ ಸಭಾಂಗಣಡು ಮಾನಾದಿಗೆ ಮಲ್ತೆರ ಅಂಚನೆ ಸುರೇಶ್ ಆಚಾರಿ ಭಾಸ್ಕರ್ ಉಳ್ಳಾಲ್ ಮೊಕ್ಲೆನ್ ಕೊಲ್ಲಿ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದ ಒಟಾರಡು ಮಾನಾದಿಗೆ ಮಲ್ತೆರ ಶ್ರೀಮತಿ ಆಶಾ ಮಲ್ಯರೆಗೂ ಅರನೆ ಇಲ್ಲಡೆ ಪೋದು ಮಾನಾದಿಗೆ ಸಂದಾಯರು ಕರಸೇವೆಡು ಪಾಲ್ಪಡೆದು ಇತ್ತೆ ಅಗಲ್ದು ಪೋಯಿನ ಹಿರಿಯರು ಸಂಜೀವ ಕೋಟ್ಯಾನ್ ಬೊಕ್ಕ ದಿವಂಗತ ಸುರೇಶ್ ಬಂಡಿಕೊಟ್ಯ ಮೊಕ್ಲೆನ ಇಲ್ಲಡೆ ಪೋದು ಸಂಸ್ಮರಣೆ ನಡಪಾದು ಇಲ್ಲದಕ್ಲೆಗೂ ಅಭಿನಂದನೆ ಸಂದಾಯರು ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಅಧ್ಯಕ್ಷರು ಶ್ರೀಕರ ಕಿಣಿ ಕಾರ್ಯದರ್ಶಿ ಭರತ್ ಕುಮಾರ್ ಟ್ರಸ್ಟಿಲು ವಿಜಯ್ ಪಂಡಿತ್ ವಾಸುದೇವರಾವ್ ಸುರೇಶ್ ಮರೋಳಿ ಶ್ರೀ ಶಾರದಾ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಶ್ರೀಮತಿ ರೇಣುಕಾ ಕಾಂಚನ್ ಸದಸ್ಯರು ಶ್ರೀಮತಿ ರೇವತಿ ಕೇಶವ ರೇಷ್ಮಾ ಜಗದೀಶ್ ಮಮತಾ ರಾಘವ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದಲ್ಲಿ ಪಾಲ್ಪಡೆದಿದ್ದರು.